ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಮಾತೆರೆಗಳು ಸೊಲ್ಮೇಲು ಸಂತೋಷ್ ಟ್ರೂ ಸ್ಟಾರೇಜ್ ಭದ್ರಾವತಿ ಅರ್ಪಣೆ ಮಂಚಿನ ಒಂದು ನಾಟಕ ಬಲೆ ಬುಲಿ ಬಾಲೆ ಎಸ್ ಆರ್ ರಡ್ಡೆತ್ತ ಈ ಸಂಚಿಕಿನ ಕಲ್ಯಾಣ ಮಾತಿರಲ್ಲ ಮೋಕೆದ ಊಡಲ್ಡ್ ಅರ್ತಿ ಪಿರ್ತಿದ ಅರಣಿಗೆಡಿಯ ದುಕೊಂದೊಂದಲೆ ಬಂದುಲೆ ಈ ಒಂಜಿ ಲೇಸಿಗೆ ಮಮಲ್ಲ ಸಾಕಾರ ಸಂತೋಷ್ ಟ್ರೂ ಸ್ಟಾರೇಜ್ ಭದ್ರಾವತಿ ನಾಂಡ ಲೇಸಿಗೆ ಬಲದಿಂಜ ದಿನಕುಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಐತ ಒಟ್ಟಿಗೂ ನಮ್ಮ ಟಿವಿದ ಮಾತಲೇಸಲಿಗೆ ಕರಿನ ಒಂಜಿ ವರ್ಷದಿಂಚಿ ಮಾಮಲ್ಲ ಸಾಕಾರ ಕೊರೊಂದು ಪ್ರಂಚಿತಿನ ಕುಡಂಜಿ ಸಂಸ್ಥೆ ಒಂದು ಬಂಡ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಅಂಚನೆ ಮರ್ಗಿಲ್ದ ಸಾಕಾರ ಉಂಡು ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಮೃತ್ ನೋನಿ ಅಂಚನೆ ಮಕಾಯ್ ಮಕಲ ಒಟ್ಟಿಗೂ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ BA ಪ್ಲೈವುಡ್ ಅಂಚನೆ ವಿಸ್ಮಯ ಅಮ್ಯೂಸ್ಮೆಂಟ್ ವಾಟರ್ ಪಾರ್ಕ್ ಆಯ್ತ ಒಟ್ಟಿಗೂ ಯಮುನಾ ಆಶಾ ಸಿಟಿ ಮಕಲ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದು ಅಕಲಕಲ ಸೊಲ್ಮೆನ್ ಬಂದು ನೀತಿ ಒಂಜಿ ಪಂತೊನು ಸುರ್ಮಾಲ್ ಚಿತ್ತಿನ ಪೊರ್ತು ಕಲಕ್ ಕಲಾವಿದರೇನು ಲೆಪ್ಪನ ಚಿತ್ತಿನ ಪೊರ್ತುಡು ಅಕಲ್ನ ಕಲಾವಿದ ಬದುಕದ ಬಗೆಟ್ ಅಕಲ್ನ ಕಲತ್ತ ಚಾತುರ್ಪದ ಬಗೆಟ್ ಅಕುಲ್ ಕೊರ್ನೆನ್ ಚಿತ್ತಿನ ಆ ಒಂಜಿ ತೂಪರಿಕೆದ ಬಗೆಟ್ ಲತ್ತದು ತುಂಕುದು ಅಜತದ್ದು ತೀರ್ಪುಗಾರನ ಪೀಠೋಡು ಒಲಗಾತೆರು ನಮ್ಮ ತುಳುನಾಡದ ಮಾವಲ್ಲ ರಂಗ ಸಾಧಕರು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಂಚನೆ ವಿಜಯ್ ಕುಮಾರ್ ಕೋಡಿಯಲ್ ಬಲ್ ರಡ್ ಜನ ನಿಕಲ ಮಾತೆರ ಬರವಾದ ಮೋಕೆ ಎದುಕೊಂಡೊಂದಿಲ್ಲ ಕಲಕ್ ಜಪ್ಪಲ್ ತುಳುವಾಲ ರಂಗ ಮಿಲನ ಸಂಗತಿ ದಾದಂದ ಬಂಡ ಪುರಾಣ ನಂಗೆ ಮಾತೆರೆಗಳ ಗೊತ್ತಿತ್ತಿಲ್ಲಕನೆ ಪುರಾಣೋಡು ಒಂದು ಜಾತ ಕಥೆಕಲ್ ಬರಪನು ಐಟು ಒಂಜಿ ಕತೆ ಬರ್ಬರಿಕನ ಕತೆ ಪುರಾಣೋಡು ಬರ್ಪನಂಚಿತ್ತಿನ ಬರ್ಬರಿಕನ ಕತೆ ಒಂಜಿ ರೀತಿಯ ಸಂಚಲನ ಮಲ್ದಿನ ಮಂಡಲ ತಪ್ಪ ಒಂದು ಇನಿಕ್ಲ ಅಂಚಿತ್ತಿನ ಒಂಜಿ ಸಾಮಾಜಿಕ ವ್ಯವಸ್ಥೆಡ್ಲ ನಮ್ಮ ಉಲ್ಲ ಅವೆಲ್ಲ ತಿರಿಪ ಒಂಚಿತ್ತಿನ ಒಂಜಿ ಪ್ರಯತ್ನ ಅಕಲ್ನ ಎದುಕೊನ್ಗ ತುಳುವಾಲ ರಂಗಮಿಲನ பொட்டுலே இனி நம்ம இடிமா வழக்கு நம்ம எல்லை குறுக்காரு பல்பரிக்கு கத்தி பில்லு பகரி சாதனை மல்து மைசாகர சங்கம் மறுத்து பறந்துள்ளே அவே குச்சிடு பொட்டுலே ಓಹೋ ಇಡುಮಜ್ಜಿ ಪುಲ್ಲಿ ಬರ್ಪೆಂದು ಖುಷಿಯಾ ದಾದ ಪನ್ಪ ಗೂರ ಈ ತೆಲ್ಲೆ ಪುರು ಬಾಲೆರ್ದಿಂಚ ಅಯನ್ನು ಇದುವೇ ಕೈಟ್ ತಟ್ಟದು ತರ್ಕದು ಮಲ್ಲ ಮಲ್ತಿನಾಲಿಯಾನ್ ಉಂದುವೇ ಮಟ್ಟೆಳ್ಳು ಕುಲ್ಲಾದು ತಾನ್ ಬಲೆ ತಾನ್ ಬಂದು ಬುಲೆ ಬಂದಿನಾಲಿಯಾನ್ ಇನಿ ಕನಗ ಕಂಗೆತ್ತರ ಬುಲೆದು ಮೈಕೈ ದಿಂಜ ಒಂದು ಪೊರ್ಲ ಕಂಟಾದು ಬಿರುಪಗರಿ ಕಲ್ತದು ಎದುರಾಯಿ ಬೀರೆರೆಗು ಸದರು ಕೊರದಿ ಬಂಟೆ ಅದು ಬುಲೆದೆ ಪಂಪಿನ ಕೇಂದು ಏಪವರಾಯನ ಒರುನು ಈ ದಿಟ್ಟು ನಿಲಕ್ಕೆ ದಿಂಜಾವೇನ ಬಂದು ಕಣ್ಣುಗು ಇರ್ಲಿಡಿ ಎಣ್ಣೆ ಪಾರ್ದು ಕಾತು ಕುಲ್ತೆ ಅಲ್ಲ ಅಲೇ ಇಡಿಮಜಿ ಅಡೆದುಲ್ಲೆ ಎಂಕ್ಲ ಗುರ್ಕಾರೆ ಇರ್ನ ಪುಲ್ಲಿ ಬರ್ಬಾರಿಕೆ ಬರಂದುಲ್ಲೆ ಇಡಿಮಜ್ಜಿ ಲಕ್ಕು ಮಗ ಲಕ್ಕು ನಾಲೂರ್ದ ನಾಲಾಯ್ಡು ನಿನ್ನ ಪುದರ್ ನಲ್ಪಾಡು ಮಗ ಎಂಚೊಲ್ಲಯ್ಯ ಬಾಲೆ ಎಂಕ್ ತಾನೆ ಅಲೆ ಕಡೆಪಿ ಕಲ್ಲದ ಕಂಜಿದ ಲಕ್ಕ ಅದು ಗಟ್ಟಿ ಅದಿಲ್ಲ ಯಾನು ಮೈಸಾಗರ ಸಂಗಮಡು ಇದ್ದೆ ಕಲ್ತು ಬರಂದಿಪ್ಪನಗ ನಿಕಲ ನೆನಪು ಉಡಲಡು ಉಡೆರಂದೇ ಎತ್ತಂಡು ಏಪವರ ಕೇರಿಗೆ ಪೋವೆನ ಏಪವರ ನಿಕಲ ಪಾತ್ರಡಿ ಈಯನ್ನ ಕೆಬಿಟ್ಟು ದಿಂಜಾವೆನ ಪಂದು ಕಾತೊಂದಿತ್ತ ಇನಿ ಕಾದಿನ ಬತ್ತಂಡು ತಾದು ಮತ್ತೆ ಇದ್ದೆ ಕಲ್ತ ಮಗ ಮಾತಾ ಕಲ್ತ ಅಜ್ಜಿ ಯಾನು ಇಡೆ ಇನಿ ಪಿರವನ್ನಗ ಗುಪ್ತ ಕ್ಷೇತ್ರಡು ಮಾಮಲ್ಲ ಒಂಜಿ ಯಜ್ಞ ನಡತೊಂದಿತ್ತುಂಡು ಮಾತಾ ಇದ್ಯದ ಪೊಲುಬು ಇತ್ತಿನ ಸಾಧಕರಾಯನ ವಿಜಯ ಸ್ವಾಮಿಲು ಮಲ್ತೊಂದಿತ್ತಿನ ಯಜ್ಞ ಆ ಯಜ್ಞಗ ಮಸ್ತ್ ಅಡ್ಡಿ ಬಿಟ್ಟೋರಳು ಬರಂದಿತ್ತುಂಡು ಅವೇನು ಪೂರ ಯಾನೇ ನಿವಾರಣೆ ಮಲ್ತೆ ವಿಜಯ ಸ್ವಾಮಿಲು ಖುಷಿಯಾದ ಅಂದ ಆ ಯಜ್ಞದ ಬೊಣ್ಯನ ದೆತ್ತನು ಅವೇನು ನಿನ್ನ ಪಗರಿಗೆ ಮೆತ್ತಾದು ಬುಡಿಯನ್ನಾಂಡ ಎದುರಾಳಿ ಏರೆ ಇಪ್ಪಡು
ఆయన మర్మస్థాನ నిక్కు తెరియుండు ಒಂದು ದುಮ್ಮು ನಡಪರಿಪುನ ಮಾಮಲ್ಲ ಯುದ್ಧಡು ನಿನ್ನ ಬಿರ್ಸಾತಿಗೆ ಮೆರೆಪಾವರೆ ಉಪಯೋಗ ಆಪಿನಂಚಿನವರ ಬಂದು ಆಶೀರ್ವಾದ ಬಲ್ತೇರಿ ಮನಿಪನ ಕೊಲ್ಲು ಯುದ್ಧಕ್ಕಿಂತ ಪಂಡನ ನಾಲ್ವತ್ತು ಪೋದಂಗೆ ನಿನ್ನ ಅಮ್ಮೆ ಗಟ್ಟೊಕ್ತದೆ ಆಡಿపోతున్న ಯಾವು ಈ ಮುಲ್ಪನೆ ಎಂಕಿಲ ಕೇರಿಡು ಎಂಕಿಲೊಟ್ಟಿಗೆ ಮೂಲ ಕೊಲ್ಲೋಡು ಯುದ್ಧಕ್ಕೆ ಯುದ್ಧಕ್ಕಿಂತ ಪಂಡನ ಹಿಡಿಂಬಜ್ಜಿ ಹಸ್ತಿನಾಪುರ ನಗರದ್ದು ಓಲೆ ಬೈದಿಂಡು ದಾದಂದು ಕೌರವರಿಗಳ ಪಾಂಡವರಿಗಳ ಮಲ್ಲ ಯುದ್ಧದ ದಂಡೆಲಾಗದು ನಿಕ್ಲ ಕೇರಿಡ್ದು ಪೆಟ್ಟು ಮಲ್ಪನ ತಾಕತ್ತಿತ್ತಿನ ಮಾತೆಲ್ಲ ಬರ್ರ ಬಂತೇರು ಅದು ಯಾನ್ ಪನ್ಪಿನಿ ರಾಜ್ಯರ ಯುದ್ಧ ಮಾಡ್ತಾರ ಸೈನಿಕರು ಫೊಕಾಡ ಸೈಪಿನವರಿಜ ಇದಾನ್ ಪಾರು ಹೇಯ್ ನಿನ್ನದನ್ನ ಅಗಲ್ ಕೆಟ್ಟಿದನ ಯುದ್ಧ ಬಂಡವು ರಾಜರ ನಗಲ್ ಮಲ್ಪನ ಹತ್ತು ಸೈನಿಕರ ನಗಲ ಮಲ್ಪೌಂಡ ತೆರಿಂಡ ಓ ಪೊಟ್ಟು ಪಡುಂಬ ನಿಂಡ ಪಾತೇರದಿಯಾನ ಬತ್ತಿನ ವಿಷಯನ ಮರೆತು ಬಿಡಿಯ ಮೂಲು ಬರ್ಬರಿಕೆ ಬಂಡ ಏರು ಆಯ್ ಬಾರಿ ಬಿರ್ಸೆಗೆ ಆಯ್ ಬೋಡು ಬಂದು ಬಂತೇರು ಯಾನೇ ಬರ್ಬರಿಕೆ ಸರಿ ಅಪ್ಪಂಡ ಇತ್ತನೆ ಪಿದಾಡು ನಗರಗು ಬರ್ಬರಿಕ ಹಿರಿಯಕಳ ಕೇಂದ್ರದ ಬಿದಲ್ಲ ಅಕಲಡ ಕೇಂಡ ಆಕಲು ಬುಡೇರು ಯಾನ ಮುಲ್ಪಾಡ್ದೆ ಪೋಪ ದೊಡ್ಡಗ್ಲ ಅಮ್ಮಗ್ಲ ಪನ್ ಯಾನ್ಲ ಎನ್ನ ಅಮ್ಮೆರ್ಲ ದಂಡು ಕಾದುನ ಬೀರೇರು ದಂಡದಗ್ಲಿಗೆ ಪೆಟ್ಟು ಪಂಡ ಏಪೊಲ ಉಮೇದು ಯಾನ್ ಮುಲ್ಪಾಡ್ದೆ ಪೋಪ ಬಚ್ಚರಿಗೆ ಸುಂಡ ಮುಟ್ಟಾದು ಪೂಜೆ ನೆಡು ತುಂಬು ಇಂಚಬಹುದು ಅಂಚ ಬರ್ಪೆಂದು ಬನ್ ಇಡುಮಜ್ಜೆ ಇರ್ನ ಬುಳ್ಳಿ ಬರ್ಬರಿಕೆ ಯುದ್ಧಕ್ಕೆ ಬಿದರಿಯ ನಗರಗು ಅಯ್ಯೋ ಈಶ್ವರ ದೇವರೇ ಆತ ನೇಲೆ ದಂಡ ಕಾಲಗ ಮಲ್ಲ ಚಾಟಲರ ಮಾತ ಉಪ್ಪರೈಟ್ ಈ ಪುರು ಪಾಲಿನ ದಾಯಲ್ಲಿ ಎಬ್ಡೇ ರಗುಲು ಅವು ಮಾತ ಮಲ್ಲಕಲ ಮರಲು ಗಪ್ಪು ಅಕುಲ್ ಮಾತ ಮೂಗುಗು ನೈ ಪೂಜಿನ ಜನಕುಲು ಬಿರಿಲ್ ತೋಜಂಡ ಕೈ ನಿಂಗುನ ಜಾತಿಲು ಅಂತಿ ನಕಲ ನಡುಟಿ ಮೇ ದಾದ ಮಲ್ಪೇನ ದಾನ हसनवाड़ी मुझा चढ़वा बाएगो हसनवाड़ी मुझा चढ़वा बाएगो बढ़िया खिलाऊन इल्लो सो पेटेगो बढ़िया खिलाऊन इल्लो सो पेटेगो अब्बा ನಮ್ಮ ಊರದ ಗೊಬ್ಬೆ ಗೊಬ್ಬು ಏತೊಂಜಿ ಖುಷಿ ಕೊಡ್ಪುಂಡು ಆತ ಈ ಸಾಲೆಗೆ ಪೋದು ಅವೆನ ಕಲ್ಪು ಉಂದುನ ಕಲ್ಪು ಪಂಡದು ಮಂಡೆ ಹಾಲು ಮಲ್ತು ಪಾಡುವೆ ಈ 21ನೇ ಶತಮಾನ ನೋಡ್ಲ ಎಂಕ್ಲೆಗ್ ಬೋಡ ಇಲಕ್ಕ ನೆಮ್ಮದಿರ್ ಬದುಕೆರೆ ಬಿಡ್ಪುಜೇರ್ ಬುಡಾತ ಈ ದಾಯ ಮಂಡೆ ಬೆಚ್ಚ ಮನ್ಪುವ ಈ ಊರುಗಿ ಮಲ್ಲ ಜನ ತೆರಿಂಡ ಗ್ರೇಟೆಸ್ಟ್ ಅಪಾರ್ಚುನಿಟಿ ಟು ಆಲ್ ದ ವಿಲೇಜ್ ಪೀಪಲ್. ನಮ್ಮ ರಾಜ್ಯದ ಹಳ್ಳಿ ಜನರಿಗೆ ನಗರದ ಜನರ ಜೊತೆ ಸೇರಿ ಟಿವಿಯಲ್ಲಿ ಮಿಂಚುವ ಅವಕಾಶ. ಪಾಲ್ಗೊಳ್ಳಿ ಟಿವಿ ರಿಯಾಲಿಟಿ ಶೋನಲ್ಲಿ ಹಳ್ಳಿ ಝೀರೋ ಪ್ಯಾಟೆ ಹೀರೋ. ಅಮ್ಮ ಯಾನ್ ರಿಯಾಲಿಟಿ ಶೋಕ್ ಪೋಪೆ ಯಾನ್ಲ ನಗರ ವಾಸಲೆ ಹಿಡ್ದು ಕಮ್ಮಿ ಇಜ್ಜು ಬಂದು ತೊಜಿಪಾವೆ ಬೊಡ್ಚಪ್ಪ ಬೊಡ್ಚಿ ಅಕುಲ್ದಲ ಸೊಬಗೆ ರತ್ತು ನಮ್ಮ ಆತಿಗೆ ಒಪ್ಪುಗ ಇಜ್ಜಮ್ಮ ಯಾನ್ ಪೋಪೆ ಬರ್ಚಿ ಬರ್ಚಿ ಎಂಕೆನ್ನ ಪ್ರತಿಭೆ ತೊಜಿಪಾಯರೆ ಒಂದು ಎಡ್ಡೆ ಅವಕಾಶ ಯಾನ್ ಪೋಪೆ ಪಿದಾಡಿಯೇ ಬೊಡ್ಚಪ್ಪ ಬೊಡ್ಚಿ ಈ ಪೋ ಬೊಡ್ಚಿ ಮಲ್ಲ ಮಲ್ಲ ಜನಕುಲುಪ್ಪೇ ರೌಲು ಅಕಲ ನಡುಕು ಪೋ ಬೊಡ್ಚಿ ಈ ಪನ್ಪುನಲ್ಲ ಸರಿ ಅರ್ಜುನ ನಿಜವಾದಲ್ಲ ನಮಗೆ ಈ ಯುದ್ಧನೇ ಬುರ್ಚಿತ್ತಂಡು ಯಾನ್ ಎನ್ನ ಕೈಟಾಪುನ ಮಾತಲ ಮಲ್ತುತೂಯೆ ಆಡದಾನು ಇಂದು ಕೈ ಮೀರ್ದು ಪೋತುಂಡು ಮರಿಯಲ್ಲದ ಸರಿ ಪೊರ್ತುಕು ಬರ್ಪುನ ಕರಿಮುಗಲ್ಗು ಬರ್ಸ ದೊರಿಪಡ ಬಂದು ಬುಲ್ತುದು ಪಂಡ ಅವು ಪೊಕ್ಕಡೆ ಪೋಪುಂಡ ಕೃಷ್ಣ ಒಂದು ನಿನ್ನಾವಾಡು ಎನ್ನಾವಾಡು ಒರಿಯೋರಿಯನ್ನ ಯುದ್ಧ ಮಸ್ತ್ ಜನತ ಮಾತಿರ್ನಲ್ಲ ಯುದ್ಧ ಧರ್ಮ ಯುದ್ಧ ನೆಟ್ಟು ಪ್ರತಿ ಒರಿಲ ಪಾಲ್ ಪಡೆಯೋಡೆ ಭೂಮಿ ಅಪ್ಪೆಗೋಸ್ಕರ ತ್ಯಾಗ ಬಲಿದಾನಗೂ ತಯಾರಾವಡೆ ಒಂದುವೇ ನಿಜವಾಯಿನ ಧರ್ಮ. ಸ್ವಾಮಿ ಬರ್ಬರಿಕೆ ಬತ್ತದ ನಮ್ಮ ಗುಡಾರದ ಬಾಕೆಳೀರ್ನ ಅನವುಗೂ ಕಾತೊಂದುಲ್ಲೆ ಆಯನ ಉಲೈ ಬರಿಯಾರೆ ಪಾನ ಬರ್ಬರಿಕಾ ಮಾತರೆಗಳ ಸೊಲ್ಮೆರು ಅಡ್ಡಬೂರಿಯ ಸ್ವಾಮಿ ಆಶೀರ್ವಾದ ಮಲ್ಪಲೆ ಬರ್ಬರಿಕೆ ಲಡಾಯ್ದ ಕಲತ ಬೀರೆ ಇಲ್ಲ ನಿನ್ನಮ್ಮೆ ಘಟೋತ್ಕ ಜಲಕನೆ ಬೀಜುನ ಬಿರುಗಾಲಿಗೆ ಪೋಡ್ಯಂದೆ ಪತ್ತೊಂದು ಪುನಃ ತುಡರ ದೀಪದ ಲೆಕ್ಕ
ನಿನ್ನೊಟ್ಟಿಗೆ ನಿನ್ನಕ್ಕಲು ಮಾತ ಬೈದೇರಾ? ಹಾ ಅಕಲ್ ಬರುವೆರು ಒಂಜಿ ರಡ್ಡು ದಿನಟ ಎತ್ತೇರು ಈರ್ನ ಓಲೆದ ವಿಷಯ ತೆರೀನೆ ತಟ್ಟು ಪಾಡಿ ದುತ್ತೈತುಡು ಪಾರೊಂದು ಬತ್ತೆ ಸ್ವಾಮಿ. ಕೃಷ್ಣ, ಕೌರವೇ ತನ್ನ ಮಂತ್ರಾಲೋಚನೆ ಸಭೆಟ್ ತನ್ನ ಮಲಮಲ್ಲ ಬೀರೆರಡ ಏತು ದಿನ ತೊಲಯಿ ದಂಡನು ಗೆಂದಾದು ಕೊರಲಿ ಪಂದು ಕೇಂಡೆಗೆ ಐಕ್ ಭೀಷ್ಮರು ಬಕ ಕೃಪಾಚಾರ್ಯರು ಒಂಜಿ ತಿಂಗಳು ತೊಲಯಿ ಪೆಟ್ಟು ಗೆಂದಾದು ಕೊರಲಿ ಇಂದು ಪಂಡೆರಿಗೆ ಅಶ್ವತ್ಥಾಮೆ 15 ದಿನ ತೊಲಯಿ ದ್ರೋಣರು 10 ದಿನ ತೊಲಯಿ ಕರ್ಣೆ ಬಜಿ 8 ದಿನ ತೊಲಯಿ ಪೆಟ್ಟನು ಗೆಂದಾದು ಕೊರಲಿ ಇಂದು ಪಂಡೆಗೆ ಯಾನ್ ಮಿನಿ ಆತ್ಕೊಂಡಾಂಡ ಕಾಲಿ 24 ಗಂಟೆ ತೊಲಯಿ ಕೌರವರನ್ನು ಸೋಪಾದು ಗೆಂದನದ ಮಾಲನು ಚೆಕ್ಕಿಲಿಗೆ ಪಾಡಾವೆ. ಒಂಜಿ ದಿನ ಪಂಡ ಮಸ್ತಾನು ಬುಡಿ ಬುಡಿ ಪೊಕ್ಕಡೆ ಪೊರ್ತು ದಂಡ ಮಲ್ತಿಲಕ ಆ ಕೌರವರ್ನ ದಂಡನು ಯಾನು ಒಂಜಿ ಗಲಿಗೆಡು ಮುಚ್ಚಿನ ಕಣ್ಣು ಜಪ್ಪು ನಡೆದುಲ ಈ ಮಣ್ಣು ಮುಕ್ಕಾದು ಬಿಡುವೆ. ಬರ್ಬರಿಕ ಮೆಚ್ಚಿಯ ನಿನ್ನ ಬಿಸ್ಸಾದಿಗೆದ ಬೀರ ನುಡಿಕ್ಲೇನ ಅಡ ಖಾಲಿ ಒಂಜಿಗಳಿಗೇಡು ಆತು ಮಲ್ಲ ದಂಡನು ಸೋಪವನ ದಂಡದ ಚಾತುರ್ಪು ನಿಂಡ ದಾದ ಉಂಡು ಒಂದು ಅಂಚನ ತೂವೊಂದು ಪುಲೆ ಸ್ವಾಮಿ. ಈ ಪಗರಿಗೆ ಯಾನು ಬೊನ್ಯನು ಮೆತ್ತಾದು ಎದುರು ಪತ್ತೇಂಡ ಎದುರಾಳಿ ಏರೆ ಎಪ್ಪಡು ಆಯನ ಪಿರಣ ಆಯನ ಜೀವದ ಓ ಜಾಗಡುಪ್ಪುಣು ಪನ್ಪಿನ ತೆರೆಯುಂಡು ಅಲೆ ತೂಲೆ ಭೀಷ್ಮಾಚಾರ್ಯರ ಮರ್ಮಸ್ಥಾನ, ಕರ್ಣನ ಮರ್ಮಸ್ಥಾನ, ದುರ್ಯೋಧನ ಮರ್ಮಸ್ಥಾನ. ನನ್ನ ದಾದ ಈ ಪಗರಿನ ಬಿರು ಬಲ್ಲಗೆ ಕಂತಾದು ಬುಡಿಯಂಡ ಅಕಲ ಕತೆ ಅಡೆಗೆ ಮುಗಿಂಡು ಐಟ್ ಎಂಕಲ್ನ ಮರ್ಮಸ್ಥಾನ ಓಲೊಂದು ತೆರಿವ ದಾನೆ ತೆರಿಯಂದ ಅಲೆ ಕೃಷ್ಣನ ಮರ್ಮಸ್ಥಾನ. ಕೃಷ್ಣ ದಾದ ಮಲ್ತಾಯಿ ಇಂದು ನಡೆಪಡಾಯಿನಂಚಿನನೆ ಕಾರ್ಯ ನಿಕುಲಿ ಎತ್ತೆ ಮಲ್ಪೊಚ್ಚಿ ಆಯನ ಮಂತ್ರದ ಬೊಂಜ ಮುಟ್ಟಾದಿನ ಪಗರಿ ನಮ್ಮ ನಡುಟು ಕೆಲವರಿನ ಕೆರಿಯರ ಕಾತೊಂದಿತ್ತಂಡು ಏನಲ್ಲ ಸೇರಾದು ಅಂಚಾದೊಂದು ಬಲಿಯಾವಡಾಯಿನನೆ ಪನು ದಾಯ ನಿನ್ನ ಪಗರಿಯನ್ನ ಕಾರದ ದಂಟಿಗೆ ಬತ್ತದು ಬೂರಿನಿ. ಇಜ್ಜಿ ಕೃಷ್ಣ ಇಜ್ಜಿ ಎನ್ನ ಪಗರಿ ನಿಕ್ ಶರಣಾಗತಿ ಆತಿನ ಸಂಕೇತ ಅದು ನಿನ್ನ ಕಾರುಗ ಬೂರ್ದಿನಿ ಬೇತೆ ಓವೇ ಆಲೋಚನೆಲ ಇತ್ತಿಜ್ಜಿ ಮಲ್ಲೆತ್ ನಿನ್ನ ಕೈಟಿ ಎಂಕ್ ವೀರ ಮರಣ ಪ್ರಾಪ್ತಿ ಆಂಡತ್ತ ಅವೇ ಎನ್ನ ಸೌಭಾಗ್ಯ ಬಂದು ಎನ್ನುವೆ ಕೃಷ್ಣ, ಅವೇ ಎನ್ನ ಸೌಭಾಗ್ಯ ಬಂದು ಎನ್ನುವೆ. ವಾವ್, ವಾಟ್ ಅ ಕಿಲ್ಲರ್ ಪರ್ಫಾರ್ಮೆನ್ಸ್! ಈ ಹಳ್ಳಿ ಝೀರೋ ಪ್ಯಾಟೆ ಹೀರೋ ರಿಯಾಲಿಟಿ ಶೋಡು ನಾನಾ ರೀತಿದ ಪ್ರತಿಭೆಯನ್ನು ತೋಜಾದು ಜನಮನ ಗೆಂದಿನ ಶ್ರೀ ಮುದುರ ಈ ಸುರುತ ಸೀಸನ್ ದ ವಿನ್ನರ್ ಆತೆ. ಕಂಗ್ರ್ಯಾಚುಲೇಷನ್ಸ್ ಮಿಸ್ಟರ್ ಮುದುರ. ಬ್ರೇಕಿಂಗ್ ನ್ಯೂಸ್! ನಮ್ಮ ಟಿವಿ ರಿಯಾಲಿಟಿ ಶೋನ ವಿನ್ನರ್ ಮಿಸ್ಟರ್ ಮುದುರನ ಹಾವಭಾವ ಜೀವನ ಶೈಲಿ ಕಂಪ್ಲೀಟ್ ಬದಲಾಗಿದೆ. ಅವರೀಗ ಕಂಪ್ಲೀಟ್ ಸಿಟಿ ವ್ಯಕ್ತಿಯಾಗಿ ಬದಲಾಗಿದ್ದಾರೆ. ನಮ್ಮ ರಿಯಾಲಿಟಿ ಶೋ ವಿನ್ನರ್ ಮಿಸ್ಟರ್ ಮುದುರ ಇತ್ತೆ ಹೊಸ ಫಿಲ್ಮ್ದ ಹೀರೋ. ನಮ್ಮ ರಿಯಾಲಿಟಿ ಹೀರೋನ ಫಿಲ್ಮ್ ಇನಿ ರಿಲೀಸ್. ಎಂಚ ನಮ್ಮ ಹಳ್ಳಿ ಹೀರೋನ ಜನ ಮೆಚ್ಚುವೆರಾ? ಬ್ರೇಕಿಂಗ್ ನ್ಯೂಸ್! ರಿಯಾಲಿಟಿ ಶೋ ಹೀರೋ ಫಿಲ್ಮ್ನಲ್ಲಿ ಫ್ಲಾಪ್. ಇದೀಗ ಬಂದ ಸುದ್ದಿ, ಹಳ್ಳಿ ಗುಗ್ಗು ಮುದುರನಿಗೆ ಮಾನಸಿಕ ರೋಗ, ಸಿಕ್ಕವರಿಗೆ ಬೈಗುಳ ನೀಡುತ್ತಿರುವ ಮುದುರ. ಬ್ರೇಕಿಂಗ್ ನ್ಯೂಸ್! ಹಳ್ಳಿಯಿಂದ ಹೀರೋ, ಹೀರೋನಿಂದ ಝೀರೋ. ಮಾನಸಿಕ ಅಸ್ವಸ್ಥ ಮುದುರನಿಂದ ರಿಯಾಲಿಟಿ ಶೋನವರು ತನಗೆ ಸರಿಯಾದ ಹಣ ನೀಡಲಿಲ್ಲ ಎಂಬ ದೂರು. ಮಾನಸಿಕ ಅಸ್ವಸ್ಥ ಮುದುರರಿಂದ ಫಿಲ್ಮ್ ಪ್ರೊಡ್ಯೂಸರ್ಗಳ ಮೇಲೆ ದೂರು. ಮಿಸ್ಟರ್ ಮುದುರ ಮಾನಸಿಕ ಅಸ್ವಸ್ಥ. ಮಾನಸಿಕ ಅಸ್ವಸ್ಥ. ಮಾನಸಿಕ ಅಸ್ವಸ್ಥ. ಮಾನಸಿಕ ಅಸ್ವಸ್ಥ. ಯಾನು ಮಾನಸಿಕನೇ, ಯಾನು ಮಾನಸಿಕನೇ.
ಯಾನ ಎನ್ನ ಹಳ್ಳಿ ಬಿಡ್ದು ನಗರಗ್ ಬರಿಯರೆ ಬಲ್ಲಿ ಇತ್ತಿಂಡು ಅಮ್ಮ ಯಾನಿಡೆ ಬರಿಯರೆ ಬಲ್ಲಿ ಇತ್ತಿಂಡು ಐರು ಪಂತಿನ ಸರಿ ಮೂಲು ಮಲ್ಲಕ್ಲಿನ ಗೊಬ್ಬು ಬಿರೇಲ್ ತೋಜಾಂಡ ಕೈ ನಿಂಗುನ ಜಾತಿಲು
ತುಳುವಾಲ ರಂಗಮಿಲನ ಮೊಕಲ ಬಗೆಟ್ ನೆಚ್ಚ ಪಾತೆರ ಪೊಬ್ಜಿ ಒಂಜಿ ಪಾತೆರ ಬಂಡ್ರ ಬೈಕ್ವೆ ಅಕಲ್ನ ಚಾತುರ್ಪು ಸುರುವಾಯಿನಿರ್ದು ಬೊಕ್ಕ ವೇದಿಕೆ ಡಕುಲು ಪಾತೆರ್ನ ಅಂಜನೆ ತಿರ್ತಿಡು ಸಂಗೀತದ ಸ್ವರ ಕೇನೊಂದಿತ್ತಿನ ಬುಡ್ಡ ಎದುರು ಕುಲ್ದಿನ ಈ ದಿಂಜಿ ದಿನ ಸಬ್ಬಂಗ ನೋಡ್ದು ಒಂಜಿ ಸಕ್ಕಡು ಶಬ್ದಕ್ಕೆ ಎಂದಿಜಿ ಬಹುಶಃ ಒಂಜಿ ದಾಸೆಮಿ ಬೂರ್ದು ಬೊರೆಲುಂಡಲ ಅವು ಕೇನಂಚಿತ್ತಿನ ಒಂಜಿ ಮೌನ ಬಹುಶಃ ನೆರ್ದು ಮಿತ್ತು ಒಂಜಿ ಪ್ರತಿಭೆಗೆ ಮಾನಾದಿಗೆ ಕೊಡೊಂಜಿ ಬೊರ್ಚಿಂದೆನ್ವೆ ತೀರ್ಪುಗೆ ಅನ್ನಂಚಿತ್ತಿನ ಪೊರ್ತು ಇನ್ನು ಸುಮಾರು ಜನ ಹೊಸ ಕಲಾವಿದರು ಇರ್ತೀನಿ ಹತ್ರ ಒಂಜಿ ಪೊಲಪ್ ಮಲ್ತಲ್ನೆ. ಜೀವನ್ ಸಿದ್ದಿ, ಸಂತೋಷ್, ಸೂರಜ್ ಫರಿಂಗ್ರಾಜ್, ರಾಜೇಶ್ ಆಲಪೆ, ರೂಪವರ್ಕಾಡಿ, ಪ್ರಸಾದ್ ಅಂಚನೆ ಎಯ್ಯಾಡಿ, ನಿಕ್ಷಿತ ವಿನೀತ್ ಉಪ್ಪಿನಂಗಡಿ, ಶಿವಪ್ರಕಾಶ್ ಪುಂಜಾರೆಕಳ, ಶೈಲೇಶ್, ಮಯೂರ್, ಆಮ್ರಿನ್, ಕ್ರಿಸ್ಟನ್, ಸಂದೀಪ್. ಡಾಕ್ಟರ್ ಡಂಕ್ ಏನು ತೀರ್ಪ ಹಿಡಿದು ಎಕಡೊಂಜಿ ಪದ ಬತ್ತನು ಅವು ಆ ಭಾಷೆದ ಪದ ಅಂದವನಲ್ಲಿ ಅದು ಕೊಂಕಣಿ ಪದ್ಯ ಸರ್. ಹೌದು, ನಮ್ಮದು ಕಲ್ಚರಲ್ ಸಾಂಗ್. ಸಿದ್ದಿ ಕಮ್ಯುನಿಟಿ, ಸಿದ್ದಿ ಕಮ್ಯುನಿಟಿ. ಸೊಲ್ಮೇಲ್ ಅಣ್ಣ ತೀರ್ಪು ಎರಡು ಶುರು ಮಲ್ತಂದ್ರೆ ಏನೇನ ಸುರಕೆಂಕ ತುಳುವಾಲ ರಂಗಮಿಲನ ಬಂಡ ಒಂಜಿ ಪರಿಪೂರ್ಣ ಕಲಾವಿದರನ ತಂಡವು, ಪರಿಪೂರ್ಣ ಕಲಾವಿದರು ಪನ್ಪೇರು. ಪ್ರತಿ ಒಂಜಿ ಸ್ಟೆಪ್ ಬಾರಿ ವೇಷಭೂಷಣಗೊಂಜಿ 10 ಮಾರ್ಕ್, ವಿಷಯಗೊಂಜಿ 10 ಮಾರ್ಕ್, ಅಭಿನಯಗೊಂಜಿ 10 ಮಾರ್ಕ್. ನನಗೂ ಬಾಕಿ ಅಡೆ ಮುಗಿಂಡು ಪ್ರಸ್ತುತ ರಾಜಕೀಯ ವ್ಯವಸ್ಥೆಗೆ ಒಂಜಿ ಕನ್ನಡಿ ಪತ್ತಿಲ ಕಾಂಡು ಈ ಸ್ಕೆಟ್ ಕರೆಕ್ಟ್ ಟೈಮ್ಡು ಏನು ನಿಕ್ಲು ಪ್ರಸ್ತುತ ಮಲ್ದಾರು. ಅಭಿನಂದನೆ. ಇತ್ತೆ ರಾಜಕೀಯಡು ನಡಪು ನಂಚಿನ ಘಟನೆಯನ್ನು ರಡ್ ಐತ ಅಂತರನು ರಡ್ ಇಲ್ಲದ ಭಾರಿ ಶೋಕ ಏನು ಪ್ರಸ್ತುತ ಮಲ್ತಾರೆ. ಏರು ನಿರ್ದೇಶನ ಮಲ್ತೀನಿ ಏರು ಸೂಪರ್ ಸರ್. ಇರು ಯಾಪಲ್ಲ ಅವು ಗೊತ್ತಾಗ್ಬಿಡು ಅವು ಆ ಟೈಮಿಂಗ್, ಕಲಾವಿದರನ ಟೈಮಿಂಗ್, ಬೊಕ್ಕ ಡೈಲಾಗ್ ಡೆಲಿವರಿ, ಬೊಕ್ಕ ನಮ್ಮ ಪೂಂಜೇರ ಅವಡು ವರ್ಕಾಡಿ ಅವಡು ಅಕ್ಲಿಗೆ ಹೆಚ್ಚ ಪನ್ನೆರ್ ತಿಕ್ಕಂದಿರಾಗತ್ತೆ ಅಕ್ಲನಾತಿಗೆ ಮಲ್ತೊಂದು ಹೋಗ್ಬೇರು. ಅದು ಬಾಕಿದ ಪೂರಾ ಕಲಾವಿದರನ್ನ ಎತ್ತು ಶೋಕು ಬೆನ್ಪದರ್. ಕಂಗ್ರ್ಯಾಚುಲೇಷನ್ ಬರ್ ಸೂಪರ್ ಫ್ಯಾಂಟಾಸ್ಟಿಕ್. ಒಂದು ನಾಟಕ ಅಂದ ಪನ್ನೊಲಿ ಎಂಕ್ ಮಸ್ತ್ ಖುಷಿ ಆಯ್ನಿ. ಬರ್ಬರಿಕ ಪಾಡ್ದಿನರ್ನ ಅರ್ನ ಪ್ರತಿ ಸ್ಟೆಪ್ಲ ಓವುಲ ಮಿಸ್ ಆತಜಿ. ಆರು ವಾ ಪಲ್ಟಿ ಹಾಕೊಂಡಲ್ಲ ಅವೇ ಜಾಗೆಟ್ ಬತ್ತೊಂತದೇರು, ಅವೇ ಅವು ಪ್ರೆಸೆಂಟೇಷನ್, ಅವು ಆ ಟೈಮಿಂಗ್ ಅರ್ನ ಮೇಲ ಮಾಲ್ದಿಜಿ ಬೊಕ್ಕ ಅರ್ನ ಎಂಡ್ಗಳ ಆರು ಬೂರ್ದಿನ ಸ್ಟೈಲ್ ಆತು ಪೊರ್ತು ಆರು ಅವಳು ನಿಜವಾದ ಇರ್ನ ಒಂಜಿ ಅದ್ಭುತ ಒಂದು ಪನ್ನೊಲಿ ಅಭಿನಯ ಭಾರಿ ಶೋಕ್ ಮಲ್ದಾರ. ಬೊಕ್ಕ ರೂಪ ವರ್ಕಾಡಿ ಅವು ಕೇನ್ರೆಜ್ಜಿ ಅವು ಎಂಕ್ ಒಂದು ತುಲೆಕಾಂಡು ನಾಗಾಭರಣನ ಅಜ್ಜಿನ ತುಲೆಕಾಂಡು ಅಂದು ಆರು ಅದ್ಭುತ ಕಲಾವಿದೆ. ಕೃಷ್ಣೆ ಪ್ರತ್ಯಕ್ಷ ಆಯ್ಲಕ ಆತನು ಮಾತ ಏರಂದಿಜ್ಜಿ ಪೂಂಜೇರು ಅರ್ಜುನ್ ಎಂದು ಎಂಕಲು ಏನು ನೋಡೋರು ಏನು ಅಂದು ಮುಂಡಸ್ದು ಎತ್ತನ ಅರ್ಜುನ್ ಎತ್ತವು ಟೋಟಲ್ ಇನ್ಕಲ್ ನಾ ಟೀಮ್ ವರ್ಕ್. ಮುಂಡಸ್ ಎತ್ತನ ಕಟ್ಟೋದ್ ಕಜೆ ಅಳಪೆ ಉಂಡು ಓಲೆ ಓಲು ಯೋಪೋ ಅಳಪೆಗೆ ನಿಕ್ಲು ಯಾಪಲ ಈ ಸಾರಿ ಬಾಲ ಪಾತೆರ್ ಈ ಸರ್ತಿ ಭಯಂಕರ ಬತ್ತಿಲಕನೆ ಪಾತೆರ್ನೇ ಅಳಪೆ. ಟೋಟಲ್ ನಿಕ್ಲನ ಟೀಮ್ ವರ್ಕ್ ನೆಟ್ ನಿಕ್ಲನ ಪ್ರಾಕ್ಟೀಸ್ ಡೈಲಾಗಡು ಒಂಜಿ ಚೂರು ತಡವರಿಕೆ ಇಜ್ಜಿ ಪ್ರತಿ ಡೈಲಾಗಲ್ನ ನೀಟಾದ ಕಡೆ ಮುಟ್ಟಲ್ಲ ಉಚ್ಚಾರ ಸಮೇತ ಎಂಡ ಮುಟ್ಟಲು ಒಂಜಿ ನವ್ಯ ನಾಟಕದ ಆ ಚಾಪನು ಅದ್ಭುತವಾದ ಮಲ್ದರು. ಯಾನ್ ಪನ್ಪಿನಿ ಒಂಜೆ ಒಂದು ನಾಟಕ ಅಣ್ಣ ಆಯ್ತಾ ಪೊರ್ಲುದ ತುಳು ಇತ್ತಂಡ ಆ ಸಂಭಾಷಣೆ ಅಂದ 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 ಆ ಸಂಭಾಷಣೆ ಬರೀತೀನಿ ಒರಿಜಿನಲ್ ತುಳು ಅವು. ಶಶಿರಾಜ್ ಕಾವೂರ್ ಬಟ್ರೆ ಗೊಂಜಿ ತಾಟಿ ಬಟ್ಲೆ ಶಶಿರಾಜ್ ಕಾವೂರ್ಗೊಂಜಿ ನಾಟಕಕಾರ ಮಲ್ಲ ಒಂಜಿ ನಾಟಕಕಾರ ನಮಗೆ ಲಾಯರ್ ಒಕ್ಕ ಹೆಂಗೆ ಖುಷಿ ಬಂಡೆ ಅನ್ನೋ ಶಿಷ್ಯ ಶಶಿರಾಜ್ ಕಾವೂರು ಎಡ್ಡ ಶಬ್ದ ಉಂಡು. ಶಶಿರಾಜರ ಕವಿಲ ಎಡ್ಡೆ ಕವಿ ತುಳು ಸಿನಿಮಾಡ್ಲ ಸುಮಾರು ಮಸ್ತ್ ಪದಕ್ಲೇನು ಬರೀತಾರೆ ಅಂಚ ಅದು ಯಾನು ಶಶಿನ ಬಗ್ಗೆ ಮಸ್ತ್ ಹೆಮ್ಮೆ ಪಡಪೆ. ಗುಡ್ ಲಕ್. ಸೋಲ್ಮೇಲು ವಿಜಯಣ್ಣಡಕ್ಕೆ ಏನು ಹಿಡ್ದು ಬರ್ಬರಿಕ ಬಾರ್ದಿನಾರು ಜಿಮ್ಮು ಬಪ್ಪರಂದು ಗೊತ್ತಾಪುಂಡು ಕಸರತ್ತದಲ್ಲ ಬೇತದಲ್ಲ ಮಲ್ಬಾರ ಅಣ್ಣೆ ಬಲ್ನೆಕ ಅವೇ ಕಸರತ್ತು ಸರ್ ಜೋಕ್ಲೇನು ಕಂಟ್ರೋಲ್ ಮಲ್ಪನ. ಸರಿ ವಿಜಯಣ್ಣ ನಮಸ್ಕಾರ. ತುಳುವಾಲ ರಂಗಮಿಲನ
ಎಪಾಂಡ್ಲ ಒಂದಿನ ನಿಕ್ಲೆ ದಾದಾಂಡ್ಲ ಮೈನಸ್ ಪನ್ನಡು ಒಂದಿರ್ನು ನಾವು ಪಂಡ್ರನೆ ತಿಕ್ಕು ಎಡ್ಡೆ ಆತನ ಎಂಜಿನ ಮಂಡ ಒಂಜಿ ಹಿಂದುಳಿದ ವರ್ಗದ ಶೋಷಣೆ ಮಹಾಭಾರತ ಕಾಲಡ್ದಲ್ಲ ಇತ್ತೆ ಕಲಿಯುಗ ಮುಟ್ಟಲ್ಲ ಆ ಒಂದೊಂದು ಪನ್ಪನ ಒಂಜಿ ಸಿಂಬಾಲಿಕ್ ಆದ ರಡ್ ಡಿವೈಡ್ ಮಲ್ತದ್ದು ತೋಜಾರು ನಿಕುಲ್ ಹಳ್ಳಿ ಹೈದ ಪ್ಯಾಟೆ ಹುಡುಗನ ನೆನೆಪಾಂಡ ದಯಮಾಡಿ ಆಯನ ಜೀವನ ಕಡೆಗೆ ಅಂಚನೆ ಆಂಡ್ ನಗರಕ್ಕೆ ಬತ್ತದು ಮನಸ್ದ ಸಮತೋಲನ ತತ್ತದ ಎಂಚ ಆಯನ ಜೀವನನ ಅಂತ್ಯ ಮಲ್ತೊಂಡೆ ಇವನ್ ಬರ್ಬರಿಕ ಒಂಜಿ ಕಾಡು ಜನಾಂಗದ ಕಾಡು ಜನಾಂಗತೆ ಆಯನ ಎಂಚ ಅಂದು ಮಲ್ಪೇರು ನಮಕ್ ಕೃಷ್ಣೆಲ್ಲ ಮೂಲ ತಪ್ಪು ಮಲ್ತೆ ಅಂತ ಆಪುಣ ಇಂಕ ಅದು ಹೊಂಡ ಆ ಕಲ್ನ ರಕ್ಷಣೆಗೋಸ್ಕರ ಒಂಜಿ ವರ್ಗನ ನಾಶ ಮಲ್ತಿಲ್ಲ ಕಾಣ್ ಬಟ್ ಆ ರಡ್ ಕಾಲಘಟ್ಟದ ಅಂದೇನು ಎಡ್ಡೆ ರೀತಿ ಪ್ರೆಸೆಂಟ್ ಮಲ್ತಾರೆ ಡೈರೆಕ್ಟ್ರಿಗೆ ಮಲ್ಲ ಸಲ್ಯೂಟ್ ಫಸ್ಟ್ ಡೈರೆಕ್ಟ್ರಿಗೆ ಅವನ ನಿರಂತರವಾದ ಮಲ್ತೊಂಡು ಪೋಡು ಕ್ರಿಸ್ಟೋಫರ್ ದಯಮಂಡ ತುಳು ರಂಗಭೂಮಿಡು ಈ ತುಳು ರಂಗಭೂಮಿಗೆ ಬರ್ಪೋನ ಎಡ್ಡೆ ಇರು ಏಜಿನ ಅಂದ ದಾದಾಳ ನಲ್ಲ ಬೆತ್ತೆ ಕಲಾವಿದರೇನು ಸೃಷ್ಟಿ ಮಲ್ಪೋಲಿ ಬಟ್ ಪ್ರತಿ ಒರಿಯನಲ್ಲ ಸ್ಪೆಷಲಿ ಸಿದ್ಧಿ ತುಳು ಬಾತಿರದಿನ ಇಂಕ ಖುಷಿ ಆಣ್ ಮಾತ್ರ ಖುಷಿ ಆಣ್ ಸಂತೋಷ್ ಕಾಪಿ ಕಾಟರ್ ಪಣ್ಲೆಕ್ಕನೆ ಬಾಡಿ ಎಡ್ಡೆ ಒಂಜಿ ಸಿಲೆಕ್ಷನ್ ಆ ಪಾತ್ರಗೂ ಕಸರತ್ತು ಲಾಯ್ಕ್ ಮಲ್ತಾರೆ ಸೂರಜ್ ಅವ್ರನ್ನ ಅಭಿನಯನ ಆರಕ್ಕೆ ಕೊರ್ತಿನ ಅವಕಾಶನ ಅವ್ರು ಬಳಕೆ ಮಲ್ದೇರು ರಾಜೇಶ್ ಅಲ್ಲಪೈ ಖುಷಿ ಆಂಡಿ ನೀ ಪಾತಿರ್ದೇರು ಮಾತ್ರ ಇದನ್ನೇಪಲ್ಲ ಬತ್ತು ಹೋಗಿ ನಾವು ವೇಷ ಎಲ್ಲ ಬಾರಿ ಪೊರ್ಲು ಹೋಗಿ ಇನ್ನೊಟ್ಟೆ ಒಂಜಿ ಫೋಟೋದೇ ಕೊಡುವಾಗ ನವೀನಣ್ಣಗ ನಡುಟ್ಟು ಉಂತುನೇ ಒಂಜಿ ಬಾರಿ ನೀ ಖುಷಿ ಉಂತದೇರು ಬಾರಿ ತೆಲಿಕೇಡು ಬಾರಿ ನಡುಟ್ಟು ಒಂಜಿ ಉಂತುನ ಒಂಜಿ ಆ ಶೇಡ್ ಉಂತದ್ಲಕ್ಕ ಉಂತೇರು ಬಾರಿ ಖುಷಿ ಏಪಲ ಮೂಲೆಡು ಪುಣ್ಯಕ್ಕೆ ವರಣ ನಡುಕು ಬಾರಿ ಭಾರಿ ಶೋಕ್ತೋಜಿ ಅವರು ರೂಪ ಅವ್ರ ಕಡೆ ಅನ್ನು ಪುಗಾರುಜಿ ಏಪಲ ಪುಗಾರೆ ಬಲ್ಲಿ ಕೃಷ್ಣೆ ಅಂತೂ ಕೃಷ್ಣಾಗಲ ಒಂಜಿ ಸೆಲೆಕ್ಷನ್ ಆರ್ ಮೇರೆ ಹೊಸ ಕಲಾವಿದೇನೆ ಪ್ರಸಾದ್ ಅಂಚನ್ ಅತ್ತ ಇರ್ನ ಬರೀಟ ಪ್ರಸಾದ್ನ ಗೊತ್ತುಂಡು ಇರ್ನ ಬರೀ ಇರ್ತಾರ ಈ ಮೇಕಪ್ ಹುಡುಗರ ಗೊತ್ತಾಪಜಿ ಪೂಂಜೇರ್ನ ಪಾತ್ರರಾಜಿ ಬಾರಿ ಪೂಂಜೇರನ್ನ ಪೊರ್ಲು ಮಾಡ್ತಾರೆ ಈ ಸಲ ಟೆಕ್ನಿಷಿಯನ್ಸ್ ಪೂರ್ರೆಗ್ಲ ನಮಸ್ಕಾರ ಎಡ್ಡೆ ಪ್ರಯತ್ನ ನಿಕಲ್ನ ತಂಡದ ಖುಷಿ ಅಂಜಿನ ಮಟ್ಟ ಪ್ರತಿ ಸೀಸನ್ಗಳ ನಿಕಲ್ ಭಿನ್ನವಾಯಿನ ವಸ್ತುನ ಆಯ್ಕೆ ಮಲ್ಪುವಾರು ಒಂದು ಕಷ್ಟದ ಕೆಲಸ ಇತ್ತದ ಕಾಲೆಲ್ಲ ಬೊಕ್ಕ ರಡ್ಡ್ ಪುರಾಣ ಯುಗಲ್ ರಡ್ಡೆಲ್ಲ ಒಂಜಿ ಡಿವೈಡ್ ಮಲ್ತು ತೋಜದಿನಂಚೆ ನಮಸ್ತೆ ಇಷ್ಟ ಗುಡ್ ಲಕ್ ಸೊಲ್ಮೇಲ್ ವಿಜಯಣ್ಣ ಈ ಬರ್ತ ನಂಗೆ ಸಾಕಾರ ಕೊರೊಂದು ನಕಲು ಮೆಕಾಯ್ ಅಂಚನೆ ಅಮೃತ ನೋನಿ ಐತ ಒಟ್ಟುಗು ನಮ್ಮ ನಂದಿನಿ ಮಕ್ಕಳನ್ನ ಒಟ್ಟುಗು ಯಮುನಾ ಆಶಾ ಸಿಟಿ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಮಕ್ಕಳ ಮಾತಿರಗಳ ಸೊಲ್ಮೇನ್ ಪನ್ನೊಂದು ತೀರ್ಪುಗಾರರಿಗಳ ಅಭಿನಮಲ್ದಿನ ಕಲಾವಿದರಿಗಳ ಬೆನ್ನೊಂದು ಪುನಚ್ಚಿತ್ತಿನ ನಮ್ಮ ತಾಂತ್ರಿಕ ಕೂಟದ ಕಲೆಗಳ ತುಯಿನ ನಿಕಲೆಗಳ ಮಾತಿರಗಳ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನ್ನೊಂದು ನಿನ್ನಿತೆಯೇ ಕೇಳಿದಾಗಪ್ಪ ಸೊಲ್ಮೇಲ್ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಾಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು